ಹಾಯ್ ಎಂಕುಲಿನಿ ನಮ್ಮ ಪುಚ್ಚೇರಿ ಸ್ಟುಡಿಯೋ ಪುಚ್ಚೇರಿ ಟ್ಯಾಬ್ ಸ್ಟುಡಿಯೋಗೆ ಬೈದ ಒಂಜಿ ಹೊಸತ್ತೊಂಜಿ ಪ್ರಾಜೆಕ್ಟ್ದ ರೆಕಾರ್ಡಿಂಗ್ ಆವೊಂದುಂಡು ಬೆದ್ರಾಡಿತ್ತೆ ಟಾಪ್ ಉಡುಪುನಂಚಿನ ರೆಕಾರ್ಡಿಂಗ್ ಸ್ಟುಡಿಯೋ ಎನ್ನ ಅವೇ ಪ್ರಾಜೆಕ್ಟ್ ಇತ್ತನಲ್ಲ ಸಂತನ್ನೆ ಮನ್ಪುನು ನಮ್ಮೊಟ್ಟಿಗೂ ದ ಗ್ರೇಟ್ ಆರ್ಟಿಸ್ಟ್ ಇಲ್ಲೇರು ಪಿಂಗಾರ ಕಲಾವಿದೆರದ ಡೈರೆಕ್ಟರ್ ಬೊಕ್ಕ ಓನರ್ ಮನಿ ಭಟ್ರು ಕೋಟೆ ಬಾಗಿಲು. ಹಬ್ಬಿಂಗ್ ಬೈದಲ್ಲಿ ಕಾಲೇಜಿಗೆ ರಜೆ ಮಾಡಿ ತಪ್ಪದು ಬಾರ್ದು ಅಲ್ಲಿಗೆ ಅಕ್ಷರ ಓದಾರೆ ಬರ್ಬೇಕು ಟೀಚರ್ಗೆ ಇತ್ತಿನ ಮಗಲ್ ಅಂಚ ಮಲ್ತಲ್ ಇತ್ತಿನ ಒರ್ತಿ ಮಗಲ್ ಅಂಚ ಮಲ್ತಲ್ ಅವೇ ಬೇನೆಡಿ ಇತ್ತಿನ ಯಾರ ನಿನಕ್ಕೆ ಅವೇ ಬೇನೆಡಿ ಇತ್ತಿನ ಯಾರ ನಿನಕ್ಕೆ ಇತ್ತಿನ ಬಡದೆಲ್ಲ ಪಾತ್ರ ಕೇಂದ್ರ ಪ್ರತಿದಿನ ಈ ಗುತ್ತು ಇಲ್ಲದ ಪರಂಪರೆ ನೇತ ಮಹತ್ವ ತೆರಿಯಂದೆ ಆಸ್ತಿದ ಪಾಲ ಅವಡು ಆಸ್ತಿದ ಪಾಲು ತಿಕ್ಕೋಡು ಬಂದು ಜೀವ ತಿನ್ನೊಂದಿಲ್ಲ ಜೀವ ತಿನ್ನೊಂದಿಲ್ಲ ಪಾಪ ಬೇಜಾರ ಬರೆದು ನಾವು ಕಾಲೇಜಿಗೆ ಚಕ್ಕರ್ ಬಾರ್ದು ಬೈದಲ್ಲ ಆಯ್ತಾ ಬೇನೆ ಇತ್ತಿನ ಮಗಲ್ ಅಂಚ ಮಲ್ತಾಳೆ ಇತ್ತಿನ ಒರ್ತಿ ಮಗಲ್ ಅಂಚ ಮಂತಾಳೆ ಐತ ಬೇನೆಡಿ ಇತ್ತಿನ ಯಾರಂದಿನಕ್ಕೆ ದಡ್ಡ ಆಣು ಜೋಗುಲು ಬೊಡಿಗೆಲನ ಪಾತರೆಗೆ ಅಂದ್ರೆ ಪ್ರತಿದಿನ ಈ ಗುತ್ತುದಿಲ್ಲದ ಪರಂಪರೆ ನೇತ ಮಹತ್ವ ತೆರಿಯಂದೆ ಆಸ್ತಿಡು ಪಾಲ ಅವಡು ಬಂದು ಜೀವ ತಿನ್ನೋದು ನಮ್ಮ ನಮ್ಮ ಎನ್ನ ನಮ್ಮ ಒರ್ತಿ ಮಗಲ್ ಇತ್ತಿನ ಒರ್ತಿ ಮಗಲ್ ಕಟ್ಟನ ಮಲ್ಲೇಜ್ ಪಣೊಂದು ಪೋಲೆ ಕಟ್ ಪನ್ಪೇರು ಹಾಂ ಇತ್ತಿನ ಒರ್ತಿ ಮಗಲ್ ಅಂಚ ಮಂತಾಲ್ ಹಾಂ ಅವೇ ಬೇನ್ ಹಿಡಿತಾನೆ ನಂಕ್ ಜೋರ್ದಿಲ್ಲ ಎಂಜ ಅಂಡಿ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಇತ್ತಿನ ಬರ್ದೆ ಅವು ಎಂಜ ಗೊತ್ತುಂಡ ಇತ್ತಿನ ಒರ್ತಿ ಮಗಲ್ ಅಂಚ ಮಂತಾಲ್ ರಡ್ಡ ಆಣು ಜೋಗುಲು ಬಡಿದೆಲ್ಲನ ಪಾತ್ರಕ್ಕೆ ಅಂದೆ ಈ ಗುತ್ತುದಿಲ್ಲದ ಮಹತ್ವ ತಿರಿಯಂದೆ ಆಸ್ತಿಡಿ ಪಾಲಾವಡೊಂದು ಜೀವ ಪಾಲಾವಡು 2 ಸತಿ ಪನೋಡ್ಸಿ ಪಾಲಾವಡು ಬಂದು ನಮ್ಮ ಜೀವ ತಿನ್ನೊಂದು ಉಳ್ಳೇ ಆಯ್ತು ಓಕೆ ಮಗಲ್ ಅಂಚ ಮಲ್ತನ್ ಅವೇ ಬೇನೆ ಯಾರ ನಿನಕ್ಕೆ ನಮ್ಮ ರಡ್ಡ ಆಣು ಜೋಗುಲು ಬಡದಿಯಲ್ಲೆನ ಪಾತ್ರಕ್ಕೆ ಎಂದು ಪ್ರತಿದಿನ ನಮ್ಮ ಗುತ್ತುದಿಲ್ಲದ ಪರಂಪರೆ ನೇತ ಮಹತ್ವ ತೆರಿಯಂದೆ ಆಸ್ತಿ ಪಾಲಾವಡು ಬಂದು ಅಂಚ ಮತ್ತೆ ಪಾತ್ರ ರುಚಿ తెలుసులే కాదు వత్తి అంతలే తెలుసులే కాదు టేక్ అయ్యో అంచ ಮತ್ತೆ పాತ್ರ రుచి ಕೆಡ್ತದೆ ಟೇಕ್ ಯೂತ್ ಬಂಡ್ ಸಂಘದ ಅಧ್ಯಕ್ಷರು ಉಳ್ಳೇರು ಪಾಪ ಭಾರಿ ಒಂಜಿ ಇಂಟ್ರೆಸ್ಟೆಡ್ ಒಂಜಿ 10-20 ಜೋಕ್ಲೇನು ಒಟ್ಟು ಮಂತದ್ದು ಭಾರಿ ಭಂಗ ಬರೋದಿಲ್ಲೇರು ಪಾಪ ಪಾಪ ಇನಿ ಓಡೆ ಮುಟ್ಟ ಪಂಡ ಒಂಜಿ ರೆಕಾರ್ಡಿಂಗ್ ಉಂಡು ಕಾಲೇಜ್ ಪಾಪ ಬೆಸಂಟ್ ಕಾಲೇಜ್ ಪುಣು ಬೆಸಂಟ್ ಕಾಲೇಜ್ ತಪ್ಪಣ್ಣು ಕಾಲೇಜ್ ತಪ್ಪದು ಬೈದೇರು ಮತಿಗೆಟ್ಟು ತಿರುಗ್ಯಾರೆ ಅಂತೇಳಿ ಬೈದೇರು ರೆಕಾರ್ಡಿಂಗ್ಗೋಸ್ಕರ ಎಂಚಾಂಡಿ ರೆಕಾರ್ಡಿಂಗ್ ಅಕ್ಷರ ಎಣ್ಣೆ ಎಡ್ಡೆತ್ರದ ಬಿಲ್ಕುಲ್ ಒಂಜಿ ಅರ್ಥವಂದ ಏನಲ್ಲ ಸ್ಕ್ಯಾನ್ ಮಾಡ್ಕೊಳತ್ರ ಬಿಲ್ಕುಲ್ ಅರ್ಥವಂದ ಬಾರಿ ಭಂಗ ಬರ್ತದೆ ಮೇರೊಂದು ಪರಡೊಂದು ಇರುತ್ತೆ ಯಾವಾಗ ಇತ್ತಿನ ಅವು ಮುಲ್ತಾ ಕನ್ನಡ ವಂಚಿದ ಜಪಾನ್ ಬಟ್ ಸ್ಪೀಡ್ ಬರುತ್ತೀನಿ ನೀನು ಕಾಣೆ ಅಂಚ ಮಲ್ಲೆ ಜೈ ಕೊಂಚಿ ಜೀವ ಕೊಡ್ತು ಎಡ್ಡೆ ಒಂಜಿ ವಾಯ್ಸ್ ಓವರ್ ಕೊರಿಯರ್ ರೆಕಾರ್ಡಿಂಗ್ ಮಲ್ತೇರು ಸುರಕ್ಷಾ ಎನ್ನ ಬೆಸ್ಟ್ ಒಂಜಿ ಫೀಮೇಲ್ ಆರ್ಟಿಸ್ಟ್ ಆರ್ ಬಲೆ ಬೊಲಿ ಪಲ್ಲೆಡಿ ಪೂರ ಎಡ್ಡೆ ಆ್ಯಕ್ಟ್ ಮಲ್ತೇರು ಬಾರ್ಸೋಕಾದು ಇನ್ನು ಮಧ್ಯಾಹ್ನ ಬಿರಿಯಾನಿ ಉಂಡುದು ಬೊಕ್ಕ ಒಂಜಿ ವಾಟರ್ ಮಿಲನ್ ಪಾರ್ದು ಇತ್ತೆ ಫುಲ್ಲು ಬೆಗರ್ದು ಚಂಡೆ ಆತೇರು ಶೋ ಕಾಣ್ತೀರಿ. ಥ್ಯಾಂಕ್ ಯು ಸೋ ಮಚ್ ರೆಕಾರ್ಡಿಂಗ್ ಕೊರ್ನೆಕ್ ಸರಪಾಡಿದ ಅಶೋಕ್ ಶೆಟ್ಟಿ ನಮಗೆ ವಿಕ್ರಮ್ ಶೆಟ್ಟಿ ಇಂಗ್ಲೆಗೆ ಬಯ್ಯದ ಪಾನೀಯ ಮತ ಕನ ಇದೇರಿ ಪಾಪ ಮಲ್ಲೊಂಜಿ ವಾಯ್ಸ್ ಕೊರ್ದು
ಬೋಡ ತಿನ್ನೊಂದಿಲ್ಲ ಅದು ಎಂಕಲ್ನ ಎಡಿಟರ್ ಉಳ್ಳೇರು ಮೂಲು ಸಂತೋಷ್ ಪುಚ್ಚೇರಿ ಎಂಚಾಂಡಿರೆ ಎಂಚಿನಂದು ಬಂತು ಯಾರು ಸ್ಕ್ರಿಪ್ಟ್ ಬಂಡತ್ತೆ ಹೇಳಿದ್ರು ಭಾರಿ ಬಂಗೋಡು ಬರಿತೀನಿ ಅರೆ ಕೊಡ್ಲಿ ಇದೆ ಆ್ಯಕ್ಚುಲಿ ನಿಖಿಲೆಗೆ ನಾನು ಮುಕ್ಕಲು ಪೂರ ಪಡೋದು ಸ್ಕ್ರಿಪ್ಟ್ ಅಂದು ನನ್ನ ಹ್ಯಾಂಡ್ ರೈಟಿಂಗ್ ನಿಖಲು ತೂದ ನಿಖಲು ಭಾರಿ ಒಂಜಿ ಹೆಮ್ಮೆ ಪಡೆಯವರು ಖುಷಿ ಪಡೆಯವರು ಹಾಂ ತುಲೆ ಓಡಿ ಮುಟ್ಟ ಬಂದ ಇಂದು ಯಾನು ಅಮಸೋಡು ಬರ್ತೀನಿ VOISI ಹೊಡತಿ ನಿಜವಾದ ಫಸ್ಟ್ ಓ ಅದೇ ಓ ಬರೀತೀನಿ ಅವನ ಆತ ಟೆನ್ಷನ್ ಹೆಂಗೆ ಸ್ಕ್ರಿಪ್ಟದ ಬಗ್ಗೆ ನೀ ಎನ್ನ ತಪ್ಪತ್ತು ಯಾನು ಅಮಸೋಡು ಬರೀತೀನಿ ಆ್ಯಕ್ಚುಲಿ ನೀ ಕಾಂಡೆ ಬರೀನ ಸ್ಕ್ರಿಪ್ಟು ಸಾಧಾರಣ ಒಂಜಿ 16 ಪೇಜ್ ಬರೀತೇನೆ ಕಾಂಡೆ ಅಂಚೊಂದು ಮಿಸ್ಟೇಕ್ ಆಗ್ತದೆ ದಾದ ಅಲ್ಪನು ಆ್ಯಕ್ಚುಲಿ ಹೆಂಗೆ ನಾನು ಇಂಗ್ಲೀಷ್ ಬರೀಪುಣತೆ ಸ್ಟೋರಿ ಮತ್ತು ಅಂಚ ಇಂಗ್ಲೀಷ್ ವಾಯ್ಸ್ ಏರ್ನಲ್ಲ ಇದೆ ಓ ಸ್ಪೆಲ್ಲಿಂಗ್ ವಾಯ್ಸ್ ಸ್ಟಾರ್ಟ್ ಆಗುಚ್ಚಿ ಬರೀತೀನಿ ಎನ್ನ ಡೈಲಾಗ್ ಬೇರೆ ತಿಳ್ತದಿಲ್ಲ ಸುಳ್ಳಿಗೆ ವಿಕ್ರಮ್ ಶೆಟ್ಟಿ ಎಂಗ್ಲ ಯೂತ್ ಬಂಡ್ಸ್ದ ಅಧ್ಯಕ್ಷರು ಅಂಚನೆ ನಮ್ಮ ವಿಕ್ರಮ್ ಶೆಟ್ಟಿ ಉಳ್ಳೇರು ಒಟ್ಟಿಗೂ ಅಂಚ ಭಾರಿ ಒಂಜಿ ಉಮೇದುಡು ಈ ಸತಿದ ಒಂಜಿ ಬಂಟ ಸಂಘದ ವಾರ್ಷಿಕೋತ್ಸವದನಿ ಒಂಜಿ ಯೂತ್ ಬಂಡ್ಸ್ದ ಒಂಜಿ ಕಾರ್ಯಕ್ರಮ ಮಾಡೋದು ಭಾರಿ ಉಮೇದು ಉಳ್ಳೇರು ಹೆಂಗೆ ಒಂಜಿ ಫೋನ್ ಮಾಡ್ತೀರಿ ಒಂಜಿ ಸ್ಕ್ರಿಪ್ಟ್ ಬರಲ್ಲ ಭಾರಿ ನಿದ್ರೆ ಗಜ್ಜರ್ದು ಬರತ್ತೆ ಒಂಚ ಓದಾರ ಆಪುಜಿ ಬಣ್ಣದಿಲ್ಲೇರು ಮಲ್ಲೇಜ್ ಅಂಚ ಮಧ್ಯಾಹ್ನ ಪಾಪ ಓಡೆ ಮುಟ್ಟ ಅವರಿಗೆ ಒಂಜಿ ಉಮೇದುಂಟು ಪಂಡ ಅಧ್ಯಕ್ಷರಿಗೆ ಅರ್ನ ಇನ್ನು ಹೆವಿ ಡ್ಯೂಟಿ ಬಿಡ್ದು ಒರ್ತಿ ಬಿಜಿ ಒಂದು ಆರ್ಟಿಸ್ಟ್ ಇತ್ತಲ್ಲ ಇಟ್ಟು ಫೀಮೇಲ್ ಆರ್ಟಿಸ್ಟ್ ಆಳು ಕಾಲೇಜ್ ಇದ್ದು ಬರ್ಪುಜಿ ಪನ್ನೇಕ್ ಅಲ್ಲೇನು ಕುಟ್ಲಾಡ್ತು ಅಕಲ ಕಾಡ್ರು ಲೆತ್ತೊಂದು ಬತ್ತದು ಇನ್ನು ವಾಯ್ಸ್ ಓವರ್ ಕೊರ್ಪದೇರು ಅಂಚನೆ ಮಧ್ಯಾಹ್ನ ಬಿರಿಯಾನಿ ಐದಕ್ಕೆ ಇತ್ತ ಒಂದು ಇತ್ತು ನಂಗೆ ಪೋಡಿ ಜ್ಯೂಸ್ ಮಾತ ಇತ್ತು ಎಂಚ ಒಂದುಂಡು ಅಧ್ಯಕ್ಷರು ಪಲ್ಲೆ ರಟ್ಟು ಬಾತ ಸೂಪರ್ ಸಂದೀಪ್ ಶೆಟ್ಟಿ ಹೊಡತಿ ಜೈ ಓಕೆ ನನ್ನದು ಬಗ್ಗೆ ಎಂಗ್ಲ ಪ್ರಾಕ್ಟೀಸ್ ಶುರು ಅಂಚನೆ ಎಂಕಲ್ನ ಎಡಿಟರ್ ಪೂರ ಮಲ್ತದೆ ಆಯ್ನದು ಬೇಗ ಕೊರೋಡು ಎಂಕ್ಲೆ ಓಕೆ ತುಳೆ ಬಪ್ಪ ನಿಮ್ಮಲ್ಲ ಮೈನ್ ದಾದ ಪಂಡ ಏನು ಅವು ನಿಮ್ಮ ಮಕ್ಕಳು ವಾ ಕಾಲೇಜ್ ಇಡ್ಲ ವಾ ಕಾಲೇಜ್ ಇಡ್ಲ ಬೀಗ ಪಾರ್ದು ಜೋಕ್ಲೆ ನೂಲಾಯಕುಲ್ಲ ಅವನ ಓ ಆ ಕಾಲೇಜ್ ಬೋಪುನ ಜೈಲಿಗೆ ಬೋಪುನ ಅಂದಾಜು ಅಲ್ಲೇ ಕಾಲಲ್ದು ಓಲ್ಲ ದೇ ಪುಜೇರಿ ಪಿದ ಹಿಡ್ದು ಲಾಕ್ ಪಾಡು ಇಂಗ್ಲೆ ಕಾಂಡೆ ಬೊಕ್ಕ ಬೈಯಾಡ್ ಬುಟ್ಪುಣಿಯ ಕಾಲೇಜ್ ಹಿಡ್ದು ಅಂಚ ಬೊಕ್ಕ ಓಣೆ ಮುಟ್ಟ ಬಂದಾಗ ಅಲ್ತ ಲೆಕ್ಚರ್ ಎಂಬಲ್ಲಿಗೆ ಫೋನ್ ಮೆಸೇಜ್ ಮಾಡ್ಬಿಡು ಆಯ್ಸು ರಕ್ತ ಕಮ್ಮಿ ಟುಮಾರು ಅದ ಅವು ಹಂಗೆ ಅವು ಒಂಜಾವಡು ಹೆಂಗಿನ ಬೀಗ ಪಾಡಿನಿ ಇಂಚ ಕಾಲೇಜಿಗೆ ಗೇಟ್ಡಾ ಯಾನು ಮಲ್ಪಂದಲೆ ಇಂಗ್ಲೆಂಡ್ ನನ್ನ ಪಿದೇ ಬರ್ರ ಜನ ಬೈಯಡೆ ಬೀಗ ಬಾಡುವೆ ಕಾಲೇಜಿಗೆ ಯಾನು ಹೆಂಚಿನ ಜೈಲು ಪೂರ ಮನೆ ಮುಗುಲು ಅಂಚ ಭಾರಿ ಶೋಕ್ ಒಂಜಿ ಗಂಟೆ ಡಾರ್ನ ವಾಯ್ಸ್ ಓವರ್ ಪೂರ ಕೊರ್ದು ಫೀಲ್ ಪೂರ ಕೊರ್ದು ಭಾರಿ ಶೋಕ್ ಮಲ್ತೀರಿ ಥ್ಯಾಂಕ್ ಯು ಸೋ ಮಚ್ ಯಾನು ಬರೀ ಏನು ಅರ್ಥ ಆಯ್ತಿನಲ್ಲ ಅರ್ಥ ಮಲ್ತದ್ದು ಪೊರ್ತು ಮಲ್ತದ್ದು ಬೇರೆ ನಮಕ್ ಫೀಮೇಲ್ ವಾಯ್ಸ್ ಕೊಡ್ತೀರಿ ತುಲೆ ಸುಶಾಂತ್ ಅವಿತೆ ಕೋಪಡ್ ಪೂರ ಬಂದು ಪೋಪಡ್ ಅಡ ಏತೋ ಹಾಯ್ತ ಪಾತಿನ ಪೊಣ್ಣು ಬಾಲಪತಂದ ಇಲ್ಲ ಕ್ಷಮಿಸದೆ ಇಲ್ಲ ಪೊಗಾದಿನ ಸಂಗತಿ ಮಸ್ತುಂಡು ಎಂಚಿನಿ ಕಪಾನೆ ಅವಿತೆ ಕೋಪಡ್ ಪೂರ ಬಂದು ಪೋಪಡ್ ಅಡ ಏತೋ ಬಂದು ಪಾತಿನ ಪೊಣ್ಣುಲು ಬಾಲಪತಂದ ಇಲ್ಲ ಬಂದಾಗ ಕ್ಷಮಿಸದೆ ಇಲ್ಲ ಪೊಗಾದಿನ ಸಂಗತಿ ಮಸ್ತುಂಡು ಆಚರಣೆಗೆ ಹೋದರೆ ಪೂಜ್ಯ ಹಾಯ್ ಗಾಯ್ಸ್ ಎಂಕಲ ಬಂಟ ಯೂತ್ ಬಂಟ್ ಸಂಘದ ಒಂಜಿ ಕಾರ್ಯಕ್ರಮ ಎಲ್ಲ ಒಂಜಿ 23 ಆಯ್ತಾ ಭಾರಿ ಶೋಕ ಒಂಜಿ ಪ್ರಿಪರೇಷನ್ ಆವೊಂದುಂಡು ಅಂಚ ರೆಕಾರ್ಡಿಂಗ್ ಪೂರ ವಾನಗ ಮಣಿ ಎಂಗ್ಲ ಅಧ್ಯಕ್ಷರಿದ್ದಾರೆ ಎಂಗ್ಲೆಗ್ ಬಿರಿಯಾನಿ ಬೊಕ್ಕ ಬಯ್ಯಾನಗ ಒಂಜಿ ಚಟ್ಟಂಬಡೆ ಆನಿ ಮೈನ್ ದಾದ ಬಂದಾಗ ಎಂಗ್ಲತ್ತಿ ಕಾಲೇಜ್ ಇದು ತಪ್ಪ ಒಂದು ಬೈದು ನಾಳಿತ್ತಲ್ಲ ಓಲಲ್ಲ ಅಂದೆ ಮೂಲು ಫಸ್ಟ್ ಟೈಮ್ ಈಗ ಕಾಲೇಜ್ ಬೀಗ ಬಾರ್ದು ಓಲಂಡಲ್ಲ ಕ್ಲಾಸ್ ಡೇರಿನ ಕುಲ್ಲದ ಉಂಡ ಕ್ಲಾಸ್ ನಿಕ್ಲು ಕಾಲೇಜಿಗೆ ಅದನ್ನ ಸ್ಕೂಲ್ ಪೋನಾಗ
నీకు నేను లాక్ పాడదు ఇల్లు ఆ క్లాస్ తోలే కుల్లది ఓలండలు ఉండా గేట్ కత్తు క్లాస్ రూముకు కుల్లదిరా ఇది ఇంబాలు కాల్ ಮಲ್ಪನಾಗ ಓಲ್ಲ ರೆಕಾರ್ಡಿಂಗ್ ಇಜ್ಜಿ ಎಂಗ್ಲೆ ಒರ್ಮಾಂಟೆಗೆ ಕಾಂಡೆ ನೆಕ್ ಕ್ಲಾಸ್ ರೂಮ್ಗೆ ಬೀಗ ಪಾಡ್ನ ಬೊಕ್ಕ ಬೈ ಹಿಡ್ದೆ ಪುಣಿಗೆ ಇಂಬಾಲು ಓಲ್ ಕ್ಲಾಸ್ ರೂಮ್ ಓಪನೆ ಚೈಲ್ಡ್ ಓಪನೆ ಬೊಕ್ಕ ಮೇರೆಗೆ ಅಲ್ತ ಒಂಜಿ ಒಂಜಿ ಮಾ ಲೆಕ್ಚರ್ ಪೊರ್ಲಿತ್ತಾರು ಕಮ್ ಆ್ಯಂಡ್ ಮೀಟ್ ಮೀ ಟುಮಾರೋ ಒಂದು ಬಾರಿ ದೊಡ್ಡಗ ಎಂಗ್ಲ ಡಿ ಜೆ ದಾರು ಎಲ್ಲ ಡಿ ಜೆ ಕರಣ್ ಅಂಜನೆ ಎಂಗ್ಲ ಯೂಟ್ಯೂಬರ್ ಮಹೇಶ್ ಉಳ್ಳೇರು ಡಿಜೆ ನಾಯಿ ಅಂಜನೆ ಎಂಗ್ಲ ಮೈನ್ ಪ್ರೋಗ್ರಾಮು ಬೇರೆ ಹಿಡ್ದೆಲ್ಲ ಉಂಟುಂಡು ಬೇರೆ ಅದೇ ಮೇರ್ನ ಬುಧಾರು ಭವಿಷ್ಯತ್ ಎಲ್ಲ ಎಂಗ್ಲ ಭವಿಷ್ಯ ಮೇರ್ನ ಕೈಟುಂಟು ಬೇರೆ ಚೂರು ಲೇಟ್ ಬರ್ತಾರನಲ್ಲ ಇದ್ದೆ ಆಪುಜಿ ಅಂಜನೆ ಎಂಗ್ಲ ಡ್ಯಾನ್ಸ್ ಫುಲ್ಲು ಜವಾಬ್ದಾರಿ ಬೇರೆ ಕೊಡ್ತಿತ್ತು ಬೇರೆ ಮೊನ್ನೆ ಸೋಮವಾರ ಫಸ್ಟ್ ಟೈಮ್ ನಮ್ಮ ಸೇರ್ನಿಯಪ್ಪ ನಿಶಾನಣ್ಣ ಸೇರ್ನಿಯಪ್ಪ ನಮ್ಮ ಫಸ್ಟ್ ಸೋಮವಾರದ ಐತಾರ ಸೇರಿ ಐತಾರ ಜವಾಬ್ದಾರಿ ಕೊಡ್ದು ಕುಡಂಜಿ ಐತಾರ ಮುಟ್ಟ ಬನ್ನಾಗ ಐತಾರ ಬೈದೇರಿ ಲಾಸ್ಟಿಗೆ ಡ್ಯಾನ್ಸ್ಗೆ ಜನ ಆಡೋದು ಬನ್ನಾಗ ಡ್ಯಾನ್ಸ್ಗೆ ಜನ ಇದ್ದಾನೆ ಲಾಸ್ಟಿಗೆ ಆರೇ ಬೇಜಾರು ಅದು ನಲ್ತದೆ ಅಂಜನೆ ಸುರಕ್ಷಾ ಅಂಜನೆ ಮಲ್ ನರಿ ಬುದಣಿಯ ದೀಪ್ತಿ ಇಲ್ಲೇರಿ ಡ್ಯಾನ್ಸರ್ ಅಂಜನೆ ನಮ್ಮ ಸಾನ ಶೆಟ್ಟಿ ಇಲ್ಲೇರಿ ಆ ಪಾಪ ಮೂರನಿಂಚ ಬಾರಿ ಸಹಾನೇಡು ಇಲ್ಲೇರಿ ಅಂಜನೆ ಅರ್ನ ಎಂಗ್ಲ ಪಾಪ ಮೋಕ್ಷಿತ್ ಪಾಪ ಎಂಗ್ಲ ಇನ್ನು ಸುರಕ್ಷನ್ ಎಂಗ್ಲ ಹೀರೋಯಿನ್ ಪಾಪ ಒಂಜಿ ಡ್ರಾಪ್ ಮಾಡ್ದೇರಿ ಲೆತ್ತ ಬರ್ತೀರಿ ಅಂಚನೆ ನಮ್ಮ ಕೋರಿಯೋಗ್ರಾಫರ್ ಇಲ್ಲೇರು ಯಾನೆ ಉಪ್ಪಿಲೆಂದ ಓಕೆ ಬಾಯ್ ಗಾಯ್ಸ್ ಅಲ್ಲ ಹೆಂಗಣ ಭಯಂಕರ ಡ್ಯಾನ್ಸರ್ ಒಂದು ಸ್ಟೆಪ್ ಆಡಲಿ ಯಾ ಅವಳ ಬರ್ತದೆ ಅವಳು ತಮಟೆ ಬಟ್ಟೆರ ಬಿದ್ದಾರ್ದು ಓಲ್ ಮೂಲ ಲಂಚೇನದ ಅವಳು ತಮಟೆ ಬಟ್ಟು ಅಂತ ಅವಳು ಮಸ್ತ್ ಉಂಡದ ನಿಕ್ ಸಾಂಗ್ ದೀಪನ ಅರಂಬೇರು ಇನ್ನುತ್ತ ಆಲ್ವಾ ಪತ್ರತ ಇನ್ನು ಮೈನ್ ಎಂಗೆ ಓವು ಇದ್ದಿನಲ್ಲ ಕರೆಕ್ಟ್ ಟೈಮಿಗೂ ಮಲ್ಪುಡು ಪದ್ಯ ಗೊತ್ತಿನ ಬೊಕ್ಕ ನಾನನೆ ಮಡಲಿದ ಬೊಕ್ಕಂಜದೆ ಸುಯಿಕ್ಷ ಮಡಲಿದ ನಾನ ಅವೆಂಚದೆ ಮೂಡಾಯಿ ಬಾ ನೋಡು ಸಾರ ರಂಗೋಲಿ ಅವಳ ಬಟ್ಟಂಬಡ ಬೈದು ನಿಂಗೋಲಿ ಹೋಯ್ ಬೈ ಚಾವರ್ಲೆ ಹೇ ಗಾಯ್ಸ್ ಸಾನೆ ಮುಕ್ಲೇನ್ ಪೂರ ಡ್ಯಾನ್ಸ್ ಕಲ್ಪಾರ ಇಂಚ ಅವನು ನಾನ್ ಡ್ಯಾನ್ಸರ್ಸ್ ಪೂರ ಇಂಚ ಡ್ಯಾನ್ಸ್ ಕಲ್ಪಾರ ಇಂಕ ಮಸ್ತ್ ಬಂಗ ನಮ್ಮ ಡೈರೆಕ್ಟರ್ ಪಂಡರ್ ಬಂದು ನಮ್ಮ ಕಲ್ಪೌದು ಆಕ್ಚುಲಿ ಮಸ್ತ್ ಖುಷಿ ಆಗುತ್ತ ನನಗ ಈ ಕಾನ್ಸೆಪ್ಟ್ ಮಾಡ್ತದ್ದು ಎಂಕ ಬೊಕ ಸುರಕ್ಷಾ ಬೊಕ ಎರಡು ಆರ್ಟಿಸ್ಟ್ ನಾಗಳು ತೆಗಿದಾರೆ ಉಂತ ಆಮೇಲೆ ಬಾಯ್ ಬರ್ಪುಜ ಪನ್ ದಾದ ಪನ್ ಅವೆಲ್ಲ ಇನ್ಕ್ಲೂಡ್ ಮಾಡ್ಲಿ ಮಲ್ಲ ಡ್ಯಾನ್ಸ್ ನಿಕ್ಲೆ ಇಷ್ಟ ಅಂದ ಪೈಸನ್ ಓಟ್ ಮಲ್ಪ್ಲಿ ಬೊಕ ಡಿಲ್ಟ್ ಮಲ್ಪ್ಲಿ ಪೊನ್ನುಲ್ ಪೂರ ಡ್ಯಾನ್ಸ್ ಕಲ್ತೊಂದುಲ್ಲೇರು ಗಾಯ್ಸ್ ಪೂರ ಬಟಟಂಬಡೆ ತಿನ್ನೊಂದುಲ್ಲೇರು ಸೋನಿಯಾ ಸ್ಟಾರ್ ಸ್ಪೋರ್ಟ್ಸಾ ಇಡಲ್ಲದೆ ಈ ಬೆಲೆ ಗಾಯ್ಸ್ ಪ್ರಾಕ್ಟೀಸ್ಗೆ ಬೈತೀನಿ ಓವು ಕಂಟಿನ್ಯೂಟಿ ಇದ್ದಿನಲ್ಲ ಇಂದು ಮಾತ್ರ ಕರೆಕ್ಟ್ ಕಂಟಿನ್ಯೂಟಿ ಉಂಡು ಆಚೆ ಗಂಟೆ ಕರೆಕ್ಟ್ ಬರ್ಪುಂಡು ಮನೀಶ್ ಈ ಪೊಂಜು ಇಂಚು ಬಲ ಬಲೆ ಗಾಯ್ಸ್ ಒಡೆ ತೂಪ ಅಮ್ಮ ಮಾಡಿದ್ದೀನಿ
ಜಾಕ್ ಫ್ರೂಟ್ ಬಾಬಾ ಫ್ರೂಟ್ ಆಲಿನಿ ಫ್ರೂಟ್ ದಾದ ಕಂದದಲ್ಲಿ ಬೋಡು. ಓ ಫ್ರೂಟ್ ಕಂದದಲ್ಲಿ ಹೌದಾ ಹೋಯ್ತು ಜ್ಯೂಸು ಆನಂದಿ ಫ್ರೂಟ್ ಕಂದದಲ್ಲಿ ಅಲ್ಲ ಬ್ಯಾಗ್ ಉಂಡಿಗೆ ಓ ಫ್ರೂಟ್ ಕೇಳಿ ಹೋಗು ಉಂಡು ಉಂಡು ಪೆಲಕಾಯಿ ಕನೆದನ ಬ್ಯಾಗ್ ನಿಲ್ಕೆ ಆಂಡವು ಪತ್ತಂಡ ಈತು ಮೊದಲು ಪೆಲಕಾಯಿ ತುಂಡು ಮಂತಿದೆ ಮನೀಸ್ ಬಟಾಟ ಅಂಬಡ ಜಾಸ್ತಿ ನೋಡ್ತಿ ಸೌಂಡ್ ಎಫೆಕ್ಟ್ ಕೂಡ ಬೇತೆ ಬೇತೆ ಬರ್ಪುನು ಗೊತ್ತಾನ ಆಡ್ತಾ ಏಳರಕ್ಕೆ ಮಲಿಪು ನಂದಿಲ್ಲ ಕರೆಕ್ಟ್ ಟೈಮ್ ಬೈದರು ಬಟಾಟಮ್ಮ ತಿಂದಿದೆ ಡಿಜೆದ ಕೆಲವು ಸೌಂಡ್ ಬೇತೆ ಬರುವ ಸಾರಿ ಕೋಡು ಬಡ್ಡದ ನಮ್ಮ ಮಾತಾ ಯುವತಿಯರು ಅಂಚಿನ 58 ಅಂಚಿನ ಬರ್ಪೇರು ಮಾತ ಸೇರಿದ ಅಂಚಿನ ಒಂಜಿ ಎಲ್ಲಿಯ ಸ್ಕ್ರಿಪ್ಟ್ ಐನು ಇನಿ ಮಾತ ಕಲಾವಿದರು ಈ ತರಬೇತಿ ಪ್ರಾಕ್ಟೀಸ್ ಬೈದೇರು ಅಂಚ ಅದೇ ನಮ್ಮ ಈ ಮನ್ಪುನಂಚಿನ ಈ ಎಲ್ಲ ಇರೋ ರೂಪಕ ಮಾತ ಪತ್ತಿನ ಸೇರಿದಿನಕ್ಲೆಗೆ ಮಾತ ಪೊರ್ಲ ಕಟ್ಟ ಆತರಿಗೆ ಅಂತ ಪನ್ಪುನಂಚಿನ ಆ ಪನ್ಪವನಂಚಿನ ಕೀರ್ತಿ ನಮ್ಮನ ದೇವರಿಗೆ ಅಂಚನೆ ಆ ಗಣಪತಿ ದೇವರು ನಮ್ಮ ಮನ್ಪುನಂಚಿನ ಮಾತ ಕಲಾವಿದರುಗಳ ಬೆಟ್ಟ ಶಕ್ತಿನ ಕೊರತು ಈ ಪ್ರದರ್ಶನ ಭಾರಿ ಪೊರ್ಲ ಲೆಕ್ಕ ಮಂತದ್ದು ನಮ್ಮನ್ನು ಮಾತೆಲ್ಲ ದೇವರ ಆಶೀರ್ವಾದ ಮಂತ್ಲೆಕ್ಕ ಮಂತ್ಕೊಂಡು ಬಂದದ್ದು ಮಾತ ಕಲಾವಿದರುಗಳ ಆಯುರ ಆರೋಗ್ಯ ಭಾಗ್ಯದ ತೋರಿಸದೆ ಎಲ್ಲಂಜಿ ಐತಾರ ನಂಚಿನ ಈ ರೂಪಕ ಪೊರ್ಲು ಆಣಿಗೆ ರೂಪನ ಅನುಭವನ ಕೀರ್ತಿ ನಮ್ಮನ ದೇವರಿಗೆ ಎಂಚಾಂಡಿ ಡಿಜೆ ತಗೊಳ್ಳ ಸರ್ಪಾತ್ ಮಾಡ್ತಾರೆ
ಎಂಗ್ಲೇನ್ ಲಾಸ್ಟ್ ಒಂಜಿ ಎಲ್ಲದ ಒಂಜಿ ಪ್ರಾಕ್ಟೀಸ್ ಉಂಡು ಇನಿ ಬಾರಿ ಬಂಗುಂಡು ಪೂರ ಪ್ರಾಕ್ಟೀಸ್ ಮಲ್ತಾ 7 ಗಂಟೆ ಏ ಡ್ಯಾನ್ಸರ್ ಹಾಯ್ ಎಂಚನ್ ನೀ ಲಾಸ್ಟ್ ರಿಹರ್ಸಲ್ ನಮ್ಮ ಬರಸುರು ಮಾಡಿದೆ ಅಂದಂದು ಇನಿಮಿ ಲಾಸ್ಟ್ ರಿಹರ್ಸಲ್ಗೆ ದಾದ ಸ್ಪೆಷಲ್ ಬೈದನ್ ಚಟೀನ್ ಬೈದನ್ ಬೊಕ್ಕ ಪ್ಲೇಟ್ ಬೈದನ್ ಬೊಕ್ಕಂದು ಜಾಸ್ತ ಅಂದು ಮಾಲ್ಟ್ ಬೈದನ್ ಹಾಯ್ ಇನಿ ಎಂಕಲ ಲಾಸ್ಟ್ ರಿಹರ್ಸಲ್ ಅವೊಂದುಂಡು ಮೂಲ ಬಲೆ ಗಾಯ್ಸ್ ಇನಿ ಲಾಸ್ಟ್ ಬಲೊಂಜಿ ಆಲ್ ಪದ್ಯ ಪಂತೀನಿ ಅಲ್ಲ 38 ಸತಿಕೆ ಉಂಡಲ್ಲ ಟ್ಯಾಲೆಂಟ್ ನಿನ್ನಂದ್ರೆ ನಿನ್ನ ಟಾಯ್ಲೆಟ್ ಸೂಪರ್ ಅದೇ ಸಾರಿ ಟ್ಯಾಲೆಂಟ್ ಸೂಪರ್ ವೆರಿ ಗುಡ್ ಭಾಳ ಶೋಕಾದ ಪದ್ಯ ನೈಸ್ ನಮ್ಮ ಇನಿ ಲಾಸ್ಟ್ ರಿಹರ್ಸಲ್ಗೆ ಜ್ಯೂಸ್ ಬರ್ರಿ ಪಾಪ ಮಾತ ಲೇಡೀಸ್ 4 ಗಂಟೆ ಬತ್ತೆ ಡ್ಯಾನ್ಸ್ ಬೈದೇರು ಅಂಚನೆ ಎಂಕಲ ಗಾಯಸುಲ್ಲೇರು ಮುಲು ಇನಿ ಎಂಕಲ್ನ ಯೂತ್ ಮಂಡ್ ಸಂಘದ ಲಾಸ್ಟ್ ರಿಹರ್ಸಲ್ ಅಂಚ ನಮ್ಮ ಡ್ಯಾನ್ಸರ್ ಉಳ್ಳೇರು ಕ್ಯಾತ್ ಎಲ್ಲಂಜ ಇನಿ ಕ್ಯಾತ್ ಎಲ್ಲಂಜ ಡ್ಯಾನ್ಸ್ ತೂಬೇಕು ಮಾತಿಲ್ಲ ಡ್ಯಾನ್ಸ್ ಖ್ಯಾತಿಯ ಕ್ಯಾತ್ ಬರ್ಬಿಡು ಪ್ರಖ್ಯಾತ್ ಡ್ಯಾನ್ಸಿನಲ್ಲಿ ಕ್ಯಾತ್ ಪ್ರಖ್ಯಾತ್ ಒಂದು ಎಲ್ಲಂಜಿ ಬರ್ಬಿಡು ಅಂಚಿನ ಡ್ಯಾನ್ಸ್ ಎಲ್ಲ ನಿಕುಲು ಎಲ್ಲ ತೂಪಾರ ನಿಕುಲು ಲೈವ್ ಎಂಗ್ಲ ಪ್ರೊಫೈಲ್ ಫುಲ್ಲು ಎಡ್ಡೆ ಸೂಪರ್ ಆಪುಂಡು ಫೋಟೋಗ್ರಾಫರ್ ಬೇತೆ ಬೇತೆ ಉಂಟು ಫೋಟೋಗ್ರಾಫರ್ ಅವಳು ಒಂಜಿ ಫೋಟೋ ತಪ್ಪು ಯಾವ ಎಡ್ಡೆ ಏಜ್ ಬಂದಿದ್ದೆ ಬರ್ತೇವೆ ಅಂಚನೆ ನಮ್ಮ ಅಡಿಗೆದಾರ ಬೈದೇರು ಆರು 7 ಶಕ್ತಿನಗರ ಬಲ್ತಾವ್ ಅಂಚನೆ ಎಂಗಲ ಯೂಟ್ಯೂಬರ್ ಬೈದೇರು ಕೋಡೆ ಎಜ್ಜಾಂಡೆ ದೂರ ಬೋತೀನಿ ಕೋಡೆ ಪ್ರಾಜೆಕ್ಟ್ ಇತ್ತು ಅಂಚೆ ಬೈದೇರು ದೂರದಾಗ ಡಿಮ್ಮ ಎಲ್ಲ ಅಂದು ಏಪ ಪಾಡ್ದು ಎಲ್ಲಂಜಿ ಬರುವೆ ಆಲ್ಬಮ್ ಎಲ್ಲ ಪ್ರೋಗ್ರಾಮ್ ಬರಲಿ ನೀವು ಎಲ್ಲಂಜಿ ಪಾಡ್ರ ಯೂಟ್ಯೂಬ್ ಬಿಡು ಎಲ್ಲಂಜಿ ಬರುವೆ ಮೂಲ್ತಲೆ ಒಂಜಿಗೆ ಇಟ್ಟು ಮೊಬೈಲ್ ಒಂಜಿಗೆ ಬಿಟ್ಟು ಮೊಬೈಲ್ ಒಂಜಿ ಇಟ್ಟು ಅಂಬಡೆ ಒಂಜಿ ಇಟ್ಟು ಮಾಲ್ಟ್ ಒವ್ವು ಅಂಡಲ್ಲ ಒಂಜಿ ಮಾಲ್ಟ್ ಪೀಡ್ಸ್ ಪಿಸ್ತಾ ಹಾಂ ಒಂಜಿ ಆಕ್ಷನ್ ಮಲ್ಪು ಸೀಕಾಯ್ ಜನಲೆಕ್ಕ ಸಾರಿ ಅಂಚತ್ತು ರೆಡಿಯಾ ಮಲ್ಪ್ಲಾ ರೆಡಿಯಾ ಅವು ಪಣ ಅಲ್ಲ ಈ ತಿನ್ನ ಆಣತ ಪಣ ಅವು ಆಸನೆ ಹತ್ಲೆಕೊಂಡು ಮಾರೆ ಲಾಸ್ಟ್ ಅಲ್ಲಿ ಸೋನಿ ಮಲ್ಪು ಆಯ್ತಾ ಕರೆಕ್ಟ್ ದೀಪ್ತಿ ಇಂಚ
ಪ್ರಾಕ್ಟೀಸ್ ಆದ ಮಾತೆಲ್ಲ ಜೋಶ್ ಪೋಂದುಲ್ಲೇರು ಮಸ್ತ್ ಖುಷಿ ಅಂಡ್ ನಮ್ಮೊಂಜಿ ಆಜಿ ದಿನ ಎಂಚ ಪ್ರಾಕ್ಟೀಸ್ ಮಲ್ತ ಯೂತ್ ಬನ್ಸ್ದ ಲೆಕ್ಕೊಡು ಎಲ್ಲೇ ನಮ್ಮ ಬಂಟಾರ ಭವನಡು ವಾರ್ಷಿಕೋತ್ಸವ ಪ್ರಯುಕ್ತ ಯೂತ್ ಬನ್ಸ್ದ ಅಂಚೆ ಐತೊಂಜಿ ಕಾನ್ಸೆಪ್ಟ್ ಮಾತೃ ಪ್ರಧಾನ ಬಂಟ ಸಮಾಜ ನೆತ್ತೊಂಜಿ ಕಾನ್ಸೆಪ್ಟ್ ಮಲ್ತದಲ್ಲ ಅಂಚೆ ಹಿಂಗೆ ಭಾರಿ ಸಪೋರ್ಟ್ ಮಲ್ತೇರಿ ನಮ್ಮ ಅಧ್ಯಕ್ಷರು ಅಂಚೆನೆ ನಮ್ಮ ಡಿಜೆದವ್ರು ಮಾತ ಮಸ್ತ್ ಸಪೋರ್ಟ್ ಮಲ್ತೇರಿ ವಿಕ್ಕಿ ಹಾಯ್ ಎಂಚಾನ್ ಪ್ರಾಕ್ಟೀಸ್ ಬರ ಎಂಚಾನ್ ಖುಷಿ ಅಣ್ಣ ಖುಷಿ ಅನ್ನದ ఉంది ఎంచాను ఈ ప్రాక్టీస్ ఇప్పుడు ఎంచాను ఇలాగ ఎంచాను నీరు పడు ఏం చేయದಿಂದ ಪ್ರಾಕ್ಟೀಸ್ ಎಂಚಾನು ಇರು ಬೈಜಾರು ಇನಿ ಬತ್ತೀನಿ ಇರಗೊಂಜಿ ಉನ್ನತ ಸ್ಥಾನಮಾನ ಕೊಡ್ತಿತ್ತು ಆಂಡ ಇರಗೆ ಇಂಟ್ರೆಸ್ಟ್ ಲಾಸ್ಟ್ ದಿನ ತನಿ ಬರ್ತೇನೆ ಎಂಚಾನು ಪ್ರಾಕ್ಟೀಸ್ ಚೀಪ್ ಎಂಚಿನ ನಾನ ಕಲ್ತಾ ಹೊಡದ್ರಿ ಇರಾಗ ಎಂಚಾನು ಅಂದೆ ಮತ್ತೆ ಇರು ಮಿಸ್ ಇಂಡಿಯಾ ಅಂತ ಪಣೋದಿಲ್ಲ ಇರು ಅಂದೆ ಇನಿ ಲಾಸ್ಟ್ ಡ್ಯಾನ್ಸ್ ನೀ ಬೈದಾರಿ ಇರು ಎಂಚಾನ್ ಇರ ಎಂಚಾನ್ ಓ ಶೋಕಾದ್ರೆ ಎಲ್ಲೇ ಎಟ್ಟೆ ಮತ್ತೆ ನಲ್ಲಿ ಪ್ರಾಕ್ಟೀಸ್ ಮಾಡ್ಲಿ ಓಕೆ ಆಲ್ ಏ ನೋಡಿ ಎಂಚಾನ್ದೆ ಅಲ್ಲಿ ನಲ್ತು ಕಾರ್ದಡಿ ಸೂ ಬರೋದು ಏರ್ಲ ಬೆಚ್ಚ ನೀರು ದಿ ಎತ್ತಿನ ಕಾರ್ದಡಿಗೆ ದಿಯರ್ ನಾನು ನೀರು ಬೆಚ್ಚ ಎಂಚಾನ್ದೆ ಬಾಯ್ ಬರ್ತೀನಿ ಸ್ಪೀಚ್ಲೆಸ್ ಸೋಕಣ್ಣದ ಸೊ ಅಂಚೆನೆ ಎಂಬಲ್ಲಿ ಭಾರಿ ಖುಷಿ ವಿಷಯ ಬಂದಾಗ ಮಲ್ಟಿ ಟ್ಯಾಲೆಂಟೆಡ್ ಟ್ಯಾಬ್ ಬಂದು ಸಾಂಗ್ ಪಂತಲೊಂಜಿ ಹಾಯ್ ಗಾಯ್ಸ್ ಎಂಚಾನ್ ಶ್ರೀಕಾಂತ್ ಎಂಚಾನ್ ಸೂಪರ್ ನಿಗಿತ ಈ ಪಾತ್ರೋಡಿ ಈತ್ ಪಾತ್ರೋಡಿ ಏರ್ನ ಖುಷಿ ಏರ್ನ ಮಗ ಫೋಟೋಗ್ರಾಫರ್ನ ಇಂಚ ಬಂದು ಫೋಟೋಗ್ರಾಫರ್ ಇಂಗ್ಲೇ ಬಾರಿ ಅಂಚಿನ ಫೋಟೋಗ್ರಾಫರ್ ಎಲ್ಲ ಮೂಲೆ ಬತ್ತ ತೂಲೆ ಮಾತೆ ಫೋಟೋಗ್ರಾಫರ್ ಎಡ್ಡೆ ಎಲ್ಲ ಮೂಲೆ ತೂಲೆ ಫೋಟೋಗ್ರಾಫರ್ ಮನೀಶ್ ಎಂಚಾನ್ ಬಾರಿ ಶೋಕಾಣಿಗೆ ಪಾರ್ಟಿಸಿಪೇಟ್ ಮತ್ತೊಂದಲ್ಲ ಮಾತಿಲ್ಲ ಫೋಟೋಗ್ರಾಫರ್ ನೆಂಚಾದ ಫೋಟೋಗ್ರಾಫ್ ಸೂಪರ್ ಯಾರು ಕಂಗೆ ಮರ್ದು ಬಿಟ್ಲಕ್ಕ ಹೆಂಗಲ್ಲ ಸುಧಾಕರ್ ಶೆಟ್ಟಿ ಜೊತೆ ಅಷ್ಟೇ ಬೇದ್ರೆ ಒಳ್ಳೆಯರು ಅರ್ನ ಬಗ್ಗೆ ಅಲ್ಪನ್ ಆರು ಕರ್ನಾಟಕ ಕಂಡಂತಹ ಒಂದು ಅದ್ಭುತ ಪ್ರತಿಭೆ ಆರು ನೆಟ ಮತ್ತು ಕೊಡ್ತಾರೆ ಅಲ್ಲಿ ಯಾರಿಗೆ ಬೊಕ್ಕ ಏತೋ ಮಸ್ತ್ ಟೀಮಿಗೂ ಒತ್ತುನಾರು ಏನಿಲ್ಲ ಸಂಗೀತ ಎಲ್ಲದಕ್ಕೆ ನಮ್ಮ ಮಕ್ಕಳು ಒತ್ತುನಾರು ಮೇರೆ ಆರು ಒತ್ತಿನಿಟ್ಟು ನಮ್ಮ ಅವಳು ಒತ್ತುವ ಅಂಚ ಆರು ಇಡೀ ಕಮ್ಮಿ ಪೇಮೆಂಟ್ಗೆ ಬರ್ಕೊಂಡು ಬಂದ ಆರು ಎಲ್ಲ ಯಾರು ಬಂತೇರಿ ಹಿಂಗೆ ಇರ್ನುತ್ತೆ ಚಾ ತಿಂಡಿ ಕೊಡ್ದು ಇರ್ನುತ್ತೆ ಕೊಡ್ದು ಯಾರು ಬಂತೇರಿ ಪ್ರಾಕ್ಟೀಸ್ ಮಾತಾಂಡ್ ಅದು ಲಾಸ್ಟ್ ಪ್ರಾಕ್ಟೀಸ್ ಪೂರ ಅಧ್ಯಕ್ಷರು ಜಾಲಿ ಖಾಲಿ ಜಾಲಿ ಕಿರಿಕಿರಿ ಒಂದು ರಗಾಲಿ ಎಂಗ್ಲ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಪೂರ ಪ್ರಾಕ್ಟೀಸ್ ಆಂಡ್ ಒಂಜಿ ಮೋನೆ ತುಲೆ ಯಾನಿಜ್ಜಣ್ಣ ಒಂಜಿ ಮೋನೆ ತುಲೆ ಮೇಕಪ್ ಪೂರ ಪೋದು ಇಂಚಾಪಿನ ಮೋನೆ ಮೇಕಪ್ ಪೂರ ಪೋತುಂಡು ಬಲೆ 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 ಎಲ್ಲ ಬಲೆ ಬಿಡುದು ಎಲ್ಲ ಬೈಯ ಪೂರ ಇಲ್ಲ ಬೂತೋಲೆಗುಂಡು ಬರುಡು ಎಲ್ಲ ಬೈ ಅಂದ್ರೆ ಪಾಡ್ನಿ ಎಲ್ಲ ಅಂಜಿದೆ ಅಲ್ಲಿ ಎಲ್ಲ ಬಲೆ ಬೂತೋ ಬರ್ರ ಅಲೆ ತುಲೆ ಬಂಟೋಲದ ಬಂಟರ ಭವನ ಎಲ್ಲ 23 ತಾರೀಕು ಐತಾರ ಮೂಲೆ ಇಂಗ್ಲ ಫುಲ್ ಪರ್ಫಾರ್ಮೆನ್ಸ್ ಉಂಡು ಅದಕ್ಕೋಸ್ಕರ ಲೇಟ್ ನೈಟ್ ಆದ್ರೆ 11 ಗಂಟೆ ಅಂಡಲ ಪೂರ ಮೂಲೆ ಉಲ್ಲೇರಿ ತುಲೆ ಕತ್ತಲೆ ಆದ್ರೆ ಮೋನೆ ಮತ
ಕಪ್ ಕಪ್ ತೋಜಿ ವಾ ಓ ಅಲ್ಲ ನಿಕುಲಿತ ಮಮ್ಮಿ ಪಿಕ್ಚರ್ ತುಲೆ ಕಾಪುನ ಹಾರರ್ ತುಲೆ ಓಕೆ ಬಾಯ್ ಆಲ್ ದ ಬೆಸ್ಟ್ ಮಾತ್ರೆ ಎಟ್ಟೆ ಮಲ್ ಪ್ಲೇ